Hi ಮತ್ತೆರಿಗ್ಲ hi ಪಂದು ಇನ್ನಿತ video ನೆನ್ನೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ. ಅಂಚ ಅಂಚ ಲೈಕ್ಲ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಇನಿ ಯಾನ್ ಉಂಡತೆ ಇನಿ ಒಂಜಿ ಇಲ್ಲೊಕ್ಕೆಲ್ ಉಂಡು ಎನ್ನ ಫ್ರೆಂಡ್ನ. ಅಂಚ ಅಡೆಗ್ ಪಿದಡ್ದಿನಿ. ನಿಕ್ಲೆ ಮಸ್ತ್ ಜನಕ್ ಗುರ್ತ ಇಪ್ಪು ಪ್ರಿಯ ಪಂದ್, ಎನ್ನ ಬೊಂಬೈದ ಫ್ರೆಂಡ್. ಅಲ್ ಇತ್ತೆ ಊರುಡು ಶಿಫ್ಟ್ ಆದ್ ಊರುಡು ಇಲ್ಲ್ ಮಲ್ತೊಂದುಲ್ಲೊಲು. ಇಲ್ಲ್ ಕಟ್ಟುದಾತುಂಡು, ಇನಿ ಇಲ್ಲೊಕ್ಕೆಲ್. ಅಂಚ ಇಲ್ಲೊಕ್ಕೆಲ್ಗ್ ಯಾನ್ ಇನಿ ಪಿದಡೊಂದುಲ್ಲೆ. ಇಲ್ಲೊಕ್ಕೆಲ್ ಇಪ್ಪುನು ಮೂಡುಬಿದ್ರೆಡ್. ಅಂಚ ಮೂಡುಬಿದ್ರೆಗ್ ಇತ್ತೆ ಪೋವೊಂದುಲ್ಲೆ. ಮಾತ್ರ ದಾದ ಪಂಡ ಯಾನ್ ಮೂಡುಬಿದ್ರೆಗ್ ಫಸ್ಟ್ ಟೈಮ್ ಯಾನ್ ಒರ್ತಿ ಪೋವೊಂದುಲ್ಲೆ. ಇದ ಮುಟ ಯಾನ್ ಉಂದು ಸೆಕೆಂಡ್ ಟೈಮ್ ಮೂಡುಬಿದ್ರೆ ಪೋಪಿನ್ಲ. ಒರ್ತಿ ಇನಿ ಫಸ್ಟ್ ಆದ್ ಪೋವೊಂದುಲ್ಲೆ. ಬೊಕ್ಕ ಐಡ್ದ್ ದುಂಬೊಂಜಿ ಫ್ಯಾಮಿಲಿ ಫಂಕ್ಷನ್ ಪೋದಿತ್ತೆ ಫ್ಯಾಮಿಲಿದೊಟ್ಟುಗು. ಅಂಚ ಇನಿ ಇತ್ತೆ ಪಿದಡ್ನಿ ಇಲ್ಲೊಕ್ಕೆಲ್ಗ್. ತೂಕ ಅಲ್ಪ ವೀಡಿಯೋ ಮಲ್ಪರೆ ಆಂಡ ಒಂಚೂರು ಟ್ರೈ ಮಲ್ಪುವೆ. ಇತ್ತೆ ಕುದೋಂದುಂಡು, ರಿಕ್ಷಾಗ್ ವೇಟ್ ಮಲ್ತೊಂದುಲ್ಲೆ, ರಿಕ್ಷಾಡ್ ಪೋಪಿನಿ ಪಂದ್. ಅಂಚ ಪಿದಡ್ದ್ ರೆಡಿ ಆದ್ ಕುಲ್ದಿನಿ. ರಿಕ್ಷಾದ ಬರ್ಪುಂಡು ತೂಕ. ನಿಕುಲು ಎನ್ನ ಚಾನಲ್ಡ್ ತೂದಿಪ್ಪರ್, ಆಟಿದ ಕೂಟದ ಕೆಲವು ಯಾನ್ ಆಟಿದ ಕೂಟ ಮಲ್ದಿನ, ಎಂಕುಲು ಬೊಂಬೈಡ್ ಮಲ್ದಿನ. ಐಡ್ ಬೊಕ್ಕ ಯಾನ್ ಊರು ಬತ್ತಿ ಬೊಕ್ಕಲ ಮಲ್ದಿನ ವೀಡಿಯೋನ್ ಪೂರ ಶೇರ್ ಮಲ್ದಿತ್ತೆ. ಐಟ್ ನಿಕ್ಲು ತೂದಿಪ್ಪರ್ ಪ್ರಿಯ ಪಂಡ ಏರ್ ಪಂದ್. ಯಾನ್ ತೋಜಾವೆ ನಿಕ್ಲು, ಜಾಸ್ತಿ ಜನಕ್ಕೆ ಎನ್ನ ಸಬ್ಸ್ಕ್ರೈಬರ್ ನಗಲೆ ಗೊತ್ತಿಪ್ಪು ಏರ್ ಪಂದ್. ಇತ್ತೆ ಅಲ್ಲ ಊರುಗು ಶಿಫ್ಟ್ ಆಯಿನೆಟ್ ಹೆಸ್ರಾದೀನಿ ಇಲ್ಲೊಕ್ಕೆಲ್ಗ್ ಬರೋಡೆ ಪಂದ್. ಯಾನ್ ಮೂಡುಬಿದ್ರೆ ಆತೆ ಅಂಚಿ ಪೋಪಿನ ಉಂದೆಟ್ ಇತ್ತಿಜಿ. ಬೊಕ್ಕ ಎಂಕ್ಲ ಮರಾಣಿ ಚೂರು ಹೆಲ್ತ್ ಪ್ರಾಬ್ಲಮ್ ಇತ್ತಿನ ಪೋಪುಜಂದಿತ್ತೆ. ಬೊಕ್ಕ ಏತಾಂಡಲ ನಮ ಕ್ಲೋಸ್ ಕನೆಕ್ಟ್ ಆದಿತ್ತಿನಕುಲತ್ತೆ, ಅಂಚಾದ್ ಖುಷಿ ಇಟ್ಟು ನಮ ಒಂಜಿ ಪೋಡಾಪುಂಡು. ಅಂಚ ನೀನು ಪಿದಡ್ನಿ ಇಲ್ಲೊಕ್ಕೆಲ್ಗ್. ಎನ್ನ ಕಣನಡ ಪಂಡೆ, ಪೋಯಿ ನಮ ಒಟ್ಟಾಗ್ ಒಟ್ಟುಗು ಇಲ್ಲೊಕ್ಕೆಲ್ ಪೋಯಿ, ಇರೆಗ್ ಪಂತೊಲು ಪೋಯಿ ಪಂದ್. ಅರೆಗ್ ಇನಿ ರಜೆ ಇಜ್ಜಿ, ಎಂಕ್ ಆಪುಜಿ ಬರ್ರೆ ಪಂಡೆರ್. ಅಂಚಾದ್ ಯಾನೆ ಒರ್ತೆ ಆಂಡಲ ಮಲ್ಲೆ ಇಜ್ಜಿ ಪಂದ್ ಪಿದಡ್ನಿ. ಎನ್ನ ಮಗಕ್ಲ ಕಾಲೇಜ್ ಉಂಡು, ಇಜ್ಜಿಂಡ ಆಯನಾಂಡಲ ಲೆತ್ತೊಂದು ಪೋವೊಡುಂದಿತ್ತೆ. ಎಂಕ್ ರಡ್ಡ್ ಬಸ್ ಚೇಂಜ್ ಮಲ್ತುದು ಮೂಡುಬಿದ್ರೆಗ್ ಪೋರೆ ಇತ್ತುಂಡು. ಅಂಚನೆ ಬಸ್ಡ್ ಒಂಜೆನ್ನ ಸಬ್ಸ್ಕ್ರೈಬರ್ಲ ತಿಕ್ಕಿರ, ಆರ್ ಅಂಗನವಾಡಿದ ಟೀಚರ್ಗೆ. ಮಸ್ತ್ ಖುಷಿ ಆಂಡ್ ತಿಕ್ ಪಾತೆರ. ಯಾನ್ ವಿಡಿಯೋ ಮಲ್ತಿತ್ತಿಜಿ. ಅಂಚ ಬೊಕ್ಕ ಯಾನ್ ಚೂರು ರಿಕ್ಷೋಡ್ಲ ಪೋಡು, ರಿಕ್ಷೋಡ್ ಪೋದು ಪೂಜೆದ ಎಡೆಗ್ ರೀಚ್ ಆಯ, ಇಲ್ಲೊಕ್ಕೆಲ್ದಡೆಗ್. ಸತ್ಯನಾರಾಯಣ ಪೂಜೆ ಪೂರ ಆದಿತ್ತುಂಡು. ಯಾನ್ ಪೋನಗನೆ ಲೇಟ್ ಆಂಡ್, 12:30 ಕರಿದಿತ್ತುಂಡು. ಪ್ರಿಯ ಪಂಡ ಮೋಲೆ ಗ್ರೀನ್ ಸಾರಿದಾಲ್, ನಿಕ್ಲೆಗ್ ಗೊತ್ತಾದಿಪ್ಪು. ಬೊಕ್ಕ ಅಲ್ ಪ್ರಸಾದ ಕೊರ್ರೆ ಪೂರ ಬತ್ತಿನಕ್ಲೆಗ್ ರೆಡಿ ಮಲ್ತೊಂದಿತ್ತೊಲು ಸತ್ಯನಾರಾಯಣ ಪೂಜೆದ. ಬೊಕ್ಕ ಜಾಸ್ತಿ ಎಂಕ್ಲೆಗ್ ತೂಲ ಅಲ್ ಬಿಸಿ ಇತ್ತುಲು, ಅಲ್ನ ಇಲ್ಲೊಕ್ಕೆಲ್ ಆದಿಪ್ಪನಗ. ಅಂಚಾದ್ ಜಾಸ್ತಿ ವಿಡಿಯೋ ಮಲ್ಪರೆ ಪೂರ ಆತಿಜಿ. ನೆಕ್ಸ್ಟ್ ಟೈಮ್ ಏನೇ ಪಂಡಲ ಪೋಂಡ ಅಲ್ನ ಇಲ್ಲದ ವಿಡಿಯೋ ಮಲ್ಪುವೆ, ನಿಕ್ಲೆಗ್ ಶೇರ್ ಮಲ್ಪುವೆ. ಅಂಚನೆ ಕೆಲವೊಂಜಿ ಫೋಟೋ ಯಾನ್ ಶೇರ್ ಮಲ್ತೆ. ಎಂಕಲ್ಲ ಬೊಂಬೈದ ಗುರ್ತದಕುಲು ಎಂಕ್ ತಿಕ್ಕುದಿತ್ತೆರ್, ಅಂಚ ಅಗಲ್ನ ಫೋಟೋ ಶೇರ್ ಮಲ್ತೀನಿ ಯಾನ್. ಉಂದು ಪ್ರಿಯನ ಫ್ಯಾಮಿಲಿ. ಅಂಚ ಇಲ್ಲೊಕ್ಕೆಲ್ದಲ್ಪ ಜಾಸ್ತಿ ಅದೇನು ವಿಡಿಯೋ ಮಲ್ಪರೆ ಪೋತಿಜಿ. ರಿದ್ವಿನ ಸ್ಕೂಲುಡು grand parents day ಇತ್ತುಂಡು. ಅಂಚಾದ್ ಅಲ್ನ ದೊಡ್ಡನ್ ಲೆತ್ತೊಂದು ಅಲ್ಪ ಪೋದಿತ್ತುಲು. ಅಲ್ಲಿ ಗ್ರ್ಯಾಂಡ್ ಮರ ಸಾರಿ ಗ್ರ್ಯಾಂಡ್ ಮದರ್ ಆತೀನಿ. ಬೊಕ್ಕ ಅರೆಗ್ ಉಂಡತೆ ಗ್ರ್ಯಾಂಡ್ ಮದರ್ ನಕಲಿಗೆ ಪುಲ್ಲಿ ಅರಿತೀನಿ, ಪುಲ್ಲಿ ನಕಲಿಗೆ ಅಜ್ಜಿ ಅರಿತೀನಿ. ಅಂಚಾದ್ ಆರು ಪುಲ್ಲಿನ ಆ್ಯಕ್ಟ್ ಮಲ್ಪರೆ ನಮ್ಮ ನಮ್ಮನಕ್ಲೆಗ್ ಒಂಚೂರು ಉಂದಾಪುಂಡತೆ ಅಂಚ ಮಲ್ಪುನು ಪಂಡ. ಅಂಚ ಆರು ಸಾರಿ ಪಾಡ್ದೆ ಪೋದಿತ್ತೆರ್. ಇಜ್ಜಿಂಡ ಪುಲ್ಲಿನ ಗಲಕ ಡ್ರೆಸ್ ಪಾಡೊಡು ಇತ್ತುಂಡು. ಅವು ಇತ್ತುಂಡು. ಬೊಕ್ಕ without fire cooking ಕಾಂಪಿಟಿಷನ್ಲ ಇತ್ತುಂಡು. ಐಟ್ ರಿತ್ವಿಗ್ ಪ್ರೈಸ್ಲ ತಿಕ್ಕುದಿತ್ತುಂಡು. ಬಾರಿ ಶೋಕ್ ಮಲ್ತುದು ಕೆಲವು ಐಟಮ್ ಮಲ್ದೆರ್. ಯಾನ್ ಐತಲ ಒಂಚೂರು ಫೋಟೋ ಶೇರ್ ಮಲ್ಪುವೆ ನಿಕ್ಲೆಗ್. ಜಾಸ್ತಿ ಅದು ವಿಡಿಯೋ ಮಲ್ದಿಜಿ. ತುಲೆ ಅಜ್ಜಿ ಪುಲ್ಲಿನ. ಅಂಚನೆಗ್ ಒಂಜಿ ಪ್ರೈಸ್ಲ ತಿಕ್ಕುದಿತ್ತಿನವಲ ಖುಷಿ ಆಂಡ್ ಮಸ್ತ್. ಐಟುಡು ಬೊಕ್ಕ ಉಂಡತೆ ಯಾನ್ ಮೊರನಿ dragon fruit ice cream the short video ಪಾಡ್ದಿತ್ತೆ. ಅದ ಪಂದಿತ್ತೆರ್ ನೆತ್ತಲ್ ಡೀಟೇಲ್ ವಿಡಿಯೋ ಪಾಡ್ಲೆ ಪಂದ್. ಡೀಟೇಲ್ ವಿಡಿಯೋ ಪಾಡೊಂದುಲ್ಲೆ. ಉಂದೆ ಡ್ರ್ಯಾಗನ್ ಫ್ರೂಟ್ ತುಲೆ, ಒಂದು ಪಿಂಕ್ ಕಲರ್ದ ಕಟ್ ಮಲ್ಪುಗ ಫಸ್ಟ್ಡ್. ಆಕ್ಚುಲಿ ನಿಕುಲು ಎನ್ನುದಿಪ್ಪರ್ ice cream the season ಅತ್ತ್ ಉಂದು. And ice cream ಮಲ್ತೇನ್ ಮಸ್ತ್ ಸಮಯ ಆಂಡ್. ಆಮೇಲೆ ವಿಡಿಯೋ ಶೇರ್ ಮಲ್ತಿತ್ತಿಜಿ, ವಿಡಿಯೋ ಅಂಚನೆ ಪೆಂಡಿಂಗ್ ಇತ್ತುಂಡವು. ಇನಿ ಯಾನ್ ಶೇರ್ ಮಲ್ಪುಗ ಪಂದ್. ಬಾರಿ ಶೋಕುದ ಡ್ರ್ಯಾಗನ್ ಫ್ರೂಟ್ ತುಲೆ, ಶೋಕ್ ಉಂಡು. ಅದು ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆಗೆ. ಅಂಚ ಒಂಜಿ ice cream try ಮಲ್ಪುಗ ಪಂದ್ ಯಾನ್ ಟ್ರೈ ಮಲ್ದಿತ್ತೆ. ಅವು ಐಸ್ ಕ್ರೀಮ್ ಮಲ್ತುದು ಮಸ್ತ್ ಸಮಯ ಆದಿತ್ತೆ, ಆಂಡ ವಿಡಿಯೋ ಅಪ್ಲೋಡ್ ಮಲ್ದಿತ್ತಿಜಿ. ಇನಿ ವಿಡಿಯೋ ಅಪ್ಲೋಡ್ ನೆತ್ತ ತುಲೆ, ಉಂದು ಪಿದಿ ಸೈಡ್ದ ಕವರ್ದ ಲೆಕ್ಕನೆ ಉಂಡು, ರಪ್ಪ ದೆಪ್ಪರೆ ಬರ್ಪುಂಡು. ತಿನ್ರೆಗ್ ಮಸ್ತ್ ಸ್ವೀಟ್ ಇಪ್ಪುಂಡು. ಪಿಂಕ್ ಕಲರ್ದ ವೈಟ್ ಇಡ್ದು ಶೋಕ್ ಆಪುಂಡು ತಿನ್ರೆಗ್. ನಿಕ್ಲು ಪಿದೈದ ಸೌಂಡ್ ಪೂರ ಕೇಂಡ ಒಂಚೂರು ಇಗ್ನೋರ್ ಮಲ್ಪುಲೆ. ಯಾನ್ ಹಳ್ಳಿಡ್ ಇಪ್ಪುನತೆ, ಎನ್ನ ಸುತ್ತಾಡ್ ಪಕ್ಕಿ ಮುರೆಡುನ ಪೆತ್ತಾರಿದುನ ಪೂರ ಸೌಂಡ್ ಕೇನುಂಡು. ಅವು ನಿಕ್ಲೆಗ್ಲ ಖುಷಿಯಾದಿಪ್ಪು ಕೇಂದ್ರೆಗತೆ. ಅಂಚ ರಡ್ಡ್ ಸೈಡ್ ದನ್ನ ದೆತ್ತೆತುಲೆ. ಉಂದು ನಮನ ಇಲ್ಲಡಾತಿನ ಡ್ರ್ಯಾಗನ್ ಫ್ರೂಟ್. ಅಂಚ ಅದು ಬಾರಿ ಎಡ್ಡೆ ಆರ್ಗ್ಯಾನಿಕ್ ಅದು ಬುಲೆದಿನ. ಒಂಜಿ ice cream try ಮಲ್ಪುಗ ಪಂದ್ ಕಲರ್ಲ ದಾಲ ನ್ಯಾಚುರಲ್ ಕಲರ್ ಉಂಡೈಟ್ ದಾಲ ನಮ ಆ್ಯಡ್ ಮಲ್ದಿಜ. ಆರ್ಗ್ಯಾನಿಕ್ ಅದು ಬುಲೆದಿನಂಚಿತ್ತಿನ ಡ್ರ್ಯಾಗನ್ ಫ್ರೂಟ್ ನ್ ಕಟ್ ಮಲ್ದೆತುಲೆ. ನೆಕ್ಕ್ ಉಂಡತೆ ಯಾನ್ ಒಂಜಿ ಗ್ಲಾಸ್ ದತ್ತು ಪೇರ್ ಬೆಚ್ಚ ದೀತೆ ನೀರ್ ಪಾಡಂದೆ. ಐಕ್ ಪೇರ್ ಬೆಚ್ಚ ಆವೊಂದು ಬನ್ನಗ ಒಂಜಿ ಕಪ್ ದತ್ತು ಮಿಲ್ಕ್ ಪೌಡರ್ ಪಾಡೊಂದುಲ್ಲೆ ಯಾನ್. ಪಾಡ್ದ್ ಸರಿಯಾದ್ ಮಿಕ್ಸ್ ಮಲ್ಪೊಡು. ಒಂಜಿ ಕಪ್ ಒಂಚೂರು ಕಮ್ಮಿ ಉಂಡು, ಎನ್ನಡ ಆತೆ ಇತ್ತಿನ ಅಂಚ ಯಾನ್ ಆತೆ ಮಿಲ್ಕ್ ಪೌಡರ್ ಪಾಡೊನೆ. ಪಾಡ್ದಾಕಿನ ಉಂಡತೆ ಸರಿ ಮಿಕ್ಸ್ ಮಲ್ಪೊಡು. ಪಂಡ ಇಜ್ಜಿಂದಾಂಡ ಅವು ಅಡೆಗೆ ಗಟ್ಟಿ ಗಟ್ಟಿ ಆಪುಂಡತೆ. ಗಟ್ಟಿ ಆಂಡಲ ತೊಂದರೆ ಇಜ್ಜಿ. ಯಾನ್ ಬೊಕ್ಕ ಅವು ಉಂದು ಮಲ್ಪುವೆ, ಮಿಕ್ಸ್ ಮಲ್ಪುವೆ, ಅದಗ ಕರೆಕ್ಟ್ ಆಪುಂಡು ಅವು. ಇತ್ತೆ ಉಂದೇನು ಉಂಡತೆ ಸರಿ ಮಿಕ್ಸ್ ಆಯಿ ಬೊಕ್ಕ ನಮ ತೀಪೆಗ್ ಬೋಡಿತ್ತಿನಾತ್ ಶುಗರ್ಲ ಆ್ಯಡ್ ಮಲ್ಪರೆ ಉಂಡು. ನಮ ಶುಗರ್ ಆ್ಯಡ್ ಮಲ್ಪುಗ. ತೀಪೆಗ್ ಏತ್ ಬೋಡುತ್ತಲೆ ಅಂಚ ಆ್ಯಡ್ ಮಲ್ತೊಂದುಲ್ಲೆ. ಯಾನ್ ಮಿಲ್ಕ್ ಪೌಡರ್ ಐತ್ ಆ್ಯಡ್ ಮಲ್ತೆ ಆತೆ ಶುಗರ್ಲ ಪಾಡ್ದೆ. ಎಂಕ್ ಡೀಟೇಲ್ ವೀಡಿಯೋ ಪಾಡ್ಲೆ ಪನ್ನೇಕೆ ಯಾನ್ ಪಾಡ್ದೆ. ಇಜ್ಜಿಂಡ ಉಂದು ಐಸ್ ಕ್ರೀಮ್ ತಿನ್ಪಿನ ಸೀಸನ್ ಅತ್ತಾತೆ. ಆಂಡ ದೆಂಬು ಕಾಯುಂಡು, ಬರ್ಸ ಬರ್ಪುಂಡು, ತಿನ್ನೊಲಿ ಅಂಚದಲ ಇಜ್ಜಿ. ಪಂಡ ಸೆಕೆದ ಟೈಮ್ಗು ಉಂದು ಮಸ್ತ್ ಎಡ್ಡೆ ಆಯಿನ ಅಂಚಿತ್ತಿನ ಒಂಜಿ ರೆಸಿಪಿ. ಸರಿ ಮಿಕ್ಸ್ ಮಲ್ತೊನ್ಗ. ಮಿಕ್ಸ್ ಮಲ್ತುದು ಒಂಜಿ ಕುದಿ ಬತ್ತಿನೇ ಯಾನ್ ಗ್ಯಾಸ್ ಆಫ್ ಮಲ್ತ್ ಚಪ್ಪೆರೆ ಬುಡ್ಪೆ. ಅವು ಚಪ್ಪೆ ಆವೊಡು. ಚಪ್ಪೆ ಆಯಿ ಬೊಕ್ಕನೆ ನಮ ಅವೆನ್ ಯೂಸ್ ಮಲ್ಪರೆ ಆಪಿನ. ಬೆಚ್ಚ ಬೆಚ್ಚ ಐಸ್ ಕ್ರೀಮ್ ಮಲ್ಪನ ಯೂಸ್ ಮಲ್ಪರೆ ಆಪುಜಿ. ಗ್ಯಾಸ್ ಆಫ್ ಮಲ್ತ್ ಚಪ್ಪೆ ಆವಡ್. ಇಂಚಿಡ್ ಒಂಜಿ ಬೌಲು ಕುಂಡತೆ ಯಾನ್ ವಿಪ್ ಕ್ರೀಮ್ ಪಾಡ್ದೆ. ಉಂದು ವಿಪ್ಪಿಂಗ್ ಕ್ರೀಮ್ ಯಾನ್ ಅಮೂಲ್ದಲ್ಲ ಇಂಚ ದೆತ್ತೊಂದಿನಿ. ಉಂದು ಕೇಕ್ ದೆಕ್ ಆಪುಂಡು ಅನ್ಪೆರ್. ಆಂಡ ಉಂದು ಯಾನ್ ಏಪಲ ಕೇಕ್ ಮಲ್ಪನ ಯೂಸ್ ಮಲ್ಪೆತೆ ವಿಪ್ಪಿಂಗ್ ಕ್ರೀಮ್. ಆತ್ ಎಡ್ಡೆ ಇತ್ತುಜಿ, ಎಂಕ್ ಇಷ್ಟ ಆಯ್ಜಿ, ಬೊಕ್ಕ ಗೊತ್ತುಜಿ ಎಂಕ್. ಉಂದು ಪಕ್ಕ ವಿಪ್ಲ ಆಪುಜಿ. ಬೊಕ್ಕ ಉಂದು ಐಸ್ ಕ್ರೀಮ್ ಗತೆ ಜಾಸ್ತಿ ವಿಪ್ ಆವೊಡ ಪಂದ್ ಇಜ್ಜಿ. ಕೇಕ್ ನಿಗುಲ್ ಗೆತೊನ್ನಾಂಡ ಅವು ಕ್ರೀಮ್ ಯೂಸ್ ಮಲ್ಪೊಡ್ಚಿ. ಐಟ್ ಬರೆದಿಪ್ಪುವೆರ್ ಕೇಕ್ ಮಲ್ಪೊಲಿ ಪಂದ್. ಆಂಡ ಅವು ಕೇಕ್ಗ್ ಅವು whipping cream use ಆಪುಜಿ. ಯಾನ್ ನೆಕ್ಸ್ಟ್ ಡೇ ಪಂಡ ನಿಕ್ಲೆ ತೋಜಾವೆ ಎನ್ನಡ ಇತ್ತಿನ ವಿಪ್ಪಿಂಗ್ ಕ್ರೀಮ್ ಕೇಕ್ಗ್ ಅವು ಯೂಸ್ ಮಲ್ಪೊಡು ಪಂದ್. ಸರಿ ಮಿಕ್ಸ್ ಆಯಿ ಬೊಕ್ಕ ಡ್ರ್ಯಾಗನ್ ಫ್ರೂಟ್ ನಿಕ್ ಪಾಡ್ವೆ. ಐಟ್ ಬೊಕ್ಕ ಬೀಟರ್ಡ್ ಕರೆಕ್ಟ್ ಮಿಕ್ಸ್ ಮಲ್ಪೊಡು. ಇತ್ತೆನೆತ್ತ ಕಲರ್ ತೂಲೆ ನಿಕ್ಲೆಗ್ ಕಲರ್ ತೂದು ಮಸ್ತ್ ಖುಷಿ ಆವು. ನಮ ಒವು ಕಲರ್ಲ ಆ್ಯಡ್ ಮಲ್ದಿಜ. ಉಂದು ಪಿಂಕ್ ಅತೆ ಅಂಚಾದ್ ಲಾಯ್ಕ್ ಪರ್ಪಲ್ ಕಲರ್ಡ್ ಒಂಥರ ಉಂದು ತೋಜುಂಡು ಒಂಜಿ ತರ. ಆಂಡ ನೆತ್ತ ಕಲರ್ ಒಂತೆ ಪಿಂಕ್ ಟೈಪ್ ಡ್ ಬೈದ್ಂಡ್. ಸರಿ ಮಿಕ್ಸ್ ಮಲ್ಪುಗ ಟೇಸ್ಟ್ ಶೋಕ್ ಆಪುಂಡು ಐಸ್ ಕ್ರೀಮ್ ದ. ತೂಲೆ ಇತ್ತೆ ಪೇರು ಬೊಕ್ಕ ಪೇರ್ದ ಪೊಡಿ ಪಾಡ್ದ್ ಮಿಕ್ಸ್ ಮಲ್ತಿದಿತ್ತುಲೆ ಅವೆನ್ ಲಾಸ್ಟ್ ಗ್ ಯಾನ್ ಪಾಡೊಂಡೆ. ಅವು ಚಪ್ಪೆ ಆವೊಡು, ಬೆಚ್ಚ ಬೆಚ್ಚನೆ ಆ್ಯಡ್ ಮಲ್ಪೊಡ್ಚಿ. ಸರಿ ಇಟ್ಟು ವರ ಮಿಕ್ಸ್ ಆವಡ್. ಮಿಕ್ಸ್ ಆಯಿನೆಡ್ದ್ ಬೊಕ್ಕ ಒಂಜಿ ಕಂಟೈನರ್ ಪಾಂಡ ಸೈ. ಇತ್ತೆ ಸರಿ ಇಟ್ಟು ಮಿಕ್ಸ್ ಆತುಂತುಲೆ ಒಂಜಿ ಕಂಟೈನರ್ಗ್ ಪಾಡ್ಯೆ. ಪಾಡ್ದ ಈ ಬೊಕ್ಕ ನೆಕ್ ಬಾಯಿ ಮುಚ್ಚಿದುನತೆ ಒಂಜಿ ಎಲೆಡ್ದ್ ಎಡ್ಮ ಗಂಟೆ ಫ್ರೀಜರ್ಡ್ ದೀವೊಡಾಪುಂಡು. Ice cream ready ಆಪುಂಡು. ಯಾನ್ ಐತನೆ ಒಂಜಿ ಕಿನ್ನ ಕಿನ್ನ ಪೀಸಸ್ ದೀದಿತ್ತೆ ಐಸ್ ಕ್ರೀಮ್ ತಿನ್ನಗ ನಮಕ್ ಬೈಟ್ಗ್ ತಿಕ್ಕುಂಡು ಲಾಯ್ಕ್ ಆಪುಂಡು ಪಂದ್. ಅಂಚ ಡ್ರ್ಯಾಗನ್ ಫ್ರೂಟ್ ದಾನೆ ಕಟ್ ಮಲ್ತಿನ ಪೀಸ್ ನ್ ನೆಕ್ ಪಾಡೊಂಡೆ. ಉಂದು ಸಿಂಪಲ್ ರೆಸಿಪಿ ತೂಲೆ ಮಸ್ತ್ ದಾಲ ಉಂದು ಇಜ್ಜಿ. ಇತ್ತೆ ಬಾಯಿ ಮುಚ್ಚಿದ್ ಉಂದೆನ್ ಫ್ರೀಜ್ ಆವರೆ ಬುಡ್ಕ. ಒಂಜಿ ಎಲ್ಯೆಡ್ಮ ಗಂಟೆಡ್ ಇಟ್ಟೆಡ್ ಫ್ರೀಜ್ ಆಪುಂಡು, ಲಾಯ್ಕ್ ಆಪುಂಡು. Ice cream ready ಆಪುಂಡು. ಯಾನ್ ನೆಕ್ಸ್ಟ್ ಡೇನೆ ಬೊಕ್ಕ ಉಂದು ಐಸ್ ಕ್ರೀಮ್ ನ್ ಪಿದಯಿ ದೆತ್ತೆ ಯಾನ್. ಎನ್ನ ಫ್ರಿಡ್ಜ್ ಡ್ ಉಂಡತೆ ಒಂತೆ ಬರಫ್ ಜಮಾ ಆಪುಂಡು. ಅಂಚ ಚೂಚೂರು ಮಿತ್ತ್ ಬರಫ್ ದ ಲೆಕ್ಕ ಆತುಂಡು. ಇಜ್ಜಂಡ ನಿಕ್ಲ ಫ್ರಿಡ್ಜ್ ಡ್ ಆವಂದ್ ಇಂಚ. ಬಾರಿ ಶೋಕ್ ಆದ್ ice cream ready ಆತುಂಡು. ತೂಲೆ ನಿಕ್ಲೆ ತೂವನಗನೆ ಗೊತ್ತಾತಿಪ್ಪು ಎಡ್ಡೆ ಆತುಂಡು ಪಂದ್. ಮಿತ್ತ್ ಡ್ ಮಾತ್ರ ಅಂಚ ಆತುಂಡು, ತಿರ್ತುಡು ಉಂದು ಅವು ಎನ್ನ ಫ್ರಿಡ್ಜ್ ದ ಮಿಸ್ಟೇಕ್ ಡ್ ಆತಿನಿ. ಅಂಚ ಡ್ರ್ಯಾಗನ್ ಫ್ರೂಟ್ ದ ಐಸ್ ಕ್ರೀಮ್ ಲ ರೆಡಿ ಆತುಂಡು ತೂಲೆ. ಬಾರಿ ಶೋಕ್ ಆತುಂಡು, ಟೇಸ್ಟ್ ಲಾಯ್ಕ್ ಆಪುಂಡು. ಅಂಚ ಉಂದು ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಮಾತ್ರ ಉಂಡತೆ ಲೈಕ್ ಮಲ್ಪರೆ ಮದೆ ಪೋಡ್ಚಿ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪುಲೆ. ಆಯಿನಾತ್ ವೀಡಿಯೋನು ಶೇರ್ ಲ ಮಲ್ಪುಲೆ ಪಂದ್. ಯಾನ್ ಇನಿತ ವೀಡಿಯೋನು ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.